ನಮಸ್ಕಾರ ಧನಿಕುಲ್ನಗ್ಲೆಗೆ ಎಂಕ್ ಇನಿ ಬೇಲೆ ಇತ್ತನ ಅಲ್ಲೇ ಮೇಸ್ತಿರ್ನ ಇಲ್ಲಾಲ್ ದಲ್ಪನೆ ಅಂಡ ಅವು ಸೈಟ್ ಬೇತೆ ಒಂಜಿ ಇಲ್ಲಾಲ್ ಬೇಲೆ ಇತ್ತನ ಅಂಚ ಬೇಲೆದಾಡೆ ಪೋಯರಾಗ ಏನಿ ದುಂಬೆ ಬೋಡಿತ್ತನ ಅಂಚ ಏನಿದಕ್ಲೆಗ್ಲ ಸಾದಿ ಪಂಡೊಂದು ಸೀದಾ ಪೋಯ ಯಾಲ್ನ ಚಂದು ಅನ್ನೆಲ ಬೇಲೆಗೆ ಪೋನಾಗ ಚೂರು ಲೇಟ್ ಆದಿತ್ತನ ಅಂಚ ಯಾವ್ದು ಅನ್ನನಾಗ್ಲಿ ದುಂಬೆ ಬತ್ತಿ ಇತ್ತನ ಹಿಡ್ದಾರ ಎಂಕ್ಲ ಡ್ರೆಸ್ ಚೇಂಜ್ ಮಂತೊಂದು ಬನ್ನಾಗ ಆಗ್ಲಿ ಏನಿನು ಸೆಟ್ ಮಂತದ ಕಟ್ಟೊಂದಿತ್ತೇರು ಐಡ್ದ ಬುಕ್ಕ ಯಾಲ್ನ ಯಾವ್ದವ ಅನ್ನೆಲ ಏನಿನು ಸೆಟ್ ಮಂತ ಮಿತ್ತು ಬರ್ತಿಯಾರಾಗ ಇನಿ ಮೈನ್ ಬೇಲೆ ಇತ್ತನದಾಯ್ತ ಪಂಡ ತೀರ್ತಿತ್ತ ಬೇಬಿ ಜಲ್ಲಿಲ ಎಂ ಸ್ಯಾಂಡಲ್ನ ಮಿತ್ ಪಾಡ್ಯಾರ ಅಲ್ಲಿ ಕಾಂಕ್ರೀಟ್ ಆಯರಾಗಿತ್ತಂಡೆ ಮುಲ್ಪ ತೀರ್ಥ ಎಂ ಸ್ಯಾಂಡಲ್ನ ಜಲ್ಲಿಲ್ನ ಪಾಡ್ದು ಅಲ್ಲಿ ಮಿತ್ತಿಗೆ ಕಾಂಕ್ರೀಟ್ ಆಯರಾಗ ಅಲ್ಲೊಂತ ಲೀಕೇಜ್ ಉಂಡು ಪನ್ಪುನೆ ಕಾರಣಗ ಮುಲ್ಪ ಈ ಪ್ಲೇಸ್ಡ್ ನೀರು ಉಂತುದು ಲೀಕೇಜ್ ಬರೋಂದುಂಡಿಗೆ ಚೂರು ಚೂರು ಐಕ್ ಬೋಡತ್ ಮೂಲ ಕಾಂಕ್ರೀಟ್ ಪಾಡ್ಯಾರ ಐಕ್ ಮೂಲ ಸುರುಕು ಪಾಂಬಾಜಿನ ಪೂರ ಕ್ಲೀನ್ ಮಾಡ್ಕೊಡೊಂದು ಮೇಸ್ರಲು ಪಂಡೇರು ಅಂಚ ಯಾನ್ ಪಾಂಬಾಜಿ ಪೂರ ಕ್ಲೀನ್ ಮಂತೊಂದು ಇಪ್ಪನಾಗ ಮೇಸ್ರಲು ಬತ್ತೇರು ಮೂಲ ಇಪ್ಪನ ದುಂಬು ಪಾಡ್ದಿತ್ತು ನಂಚಿನ ಕಾಂಕ್ರೀಟ್ ಪೂರ ಅವು ದಡಬಡ ಸೌಂಡ್ ಬರೋಂದುಂಡು ಐನು ಪೂರ ದೆಪ್ಪುಗ ಪಂಡದು ಅಂಚ ಮೇಸ್ರಲು ಐನು ಪೂರ ಲಕ್ಕ ತುಯರು ಅವು ಕಾಂಕ್ರೀಟ್ ಪೂರ ವೀಕ್ ಇತ್ತಡು ಅಂಚ ಐರ್ದ ಬುಕ್ಕ ಯಾನ್ ಹುಲಿ ಸುತ್ತಿ ಅದೆತ್ತೊಂಡು ಐಟ್ ಕಾಂಕ್ರೀಟ್ ಪೂರ ಲಕ್ಕಾಯರ ಶುರು ಮಲ್ತೆ ಎನ್ನ ಒಂಜಿ ಸೈಡ್ ಡೇ ಈ ಬೇಲ ಒಂದಿತ್ತಲೆ ಕಾನೆ ಯಾದವನ್ನ ನಕ್ಲು ಜಲ್ಲಿ ಪಾಡೊಂದಿತ್ತೇರು ಯಾದವನ್ನ ದಿಂಜದ ಕೊರೊಂದಿತ್ತೇರು ಅಂಚನೆ ಚಂದು ಅನ್ನೆಲ ಕೃತಿಕ್ಲ ತುಂಬೊಂದಿತ್ತೆ ತನಿಯಪ್ಪನ್ನೇ ಕೊಂಡದು ರಾಶಿ ಪಾಡೊಂದಿತ್ತೇರು ಅಂಚ ಈತ್ ಬೇಲೆ ಆದನಗ ಚಾಗ ಪುಡ್ತಾಂಡ್ ಪಂಟೇರು ಅಂಚ ಸೀದ ಚಾಗ ಪೋಯ ಅಂಚ ಚಾ ಪುರ ಪರ್ದಾತ್ ಚೂರು ಪಾತಿರ್ ನಿಪ್ಪನಗ ಮೇಸ್ತ್ರ ನಕ್ಲ ನಾಯಿ ಬತ್ತಿತ್ತನ ಅಂಚ ಐತೊಟ್ಟಿಗೆ ಚಂದು ಅನ್ನೆಲ ಯಾದವನ್ನೆಲ ಮರ್ಲಿಗಿರ ಹೊಂದಿತ್ತೇರು ಅಂಚ ಚಾ ಪಾರ್ದು ಬತ್ತದು ಏನಿದಾಯ್ತನ ಸೆಟ್ಟಿಂಗ್ ಆತೇಜಿ ಪಂಡದು ಐನ ಸೆಟ್ಟಿಂಗ್ ಸರಿ ಮಂತೊಂದಿತ್ತೇರು ಯಾನ್ ಅಡಿಗೆ ಬತ್ತದು ಅಲ್ಲಿ ಒತ್ತೆ ಶೀಟ್ ಪೂರ ಇತ್ತನ ಐನು ಪೂರ ಸೈಡ್ಗೆ ತಿರ್ತು ಪಾರ್ದು ಐರ್ದು ಬುಕ್ಕ ಒಂಚ ಪೈಪ್ ಇತ್ತಂಡ ಐಲ್ನ ಪೂರ ತಿರ್ತು ಪಾರ್ದು ಕ್ಲೀನ್ ಮನ್ಪೇರಾಗಿ ಶುರು ಮಂತೆ ಕೂಡ ಎನ್ನ ಒಂಜಿ ಕೊಟ್ಟಿಡೆ ಕ್ಲೀನಿಂಗ್ ಆವೊಂದಿಪ್ಪನಾಗ ಈ ಪೇಟೆ ಚಂದನ್ನನಾಗ್ಲಿ ಜನ ಅಂಚಿಂಜಿ ಶಿಫ್ಟ್ ಮಂತೊಂದು ಐರ್ದು ಬುಕ್ಕ ತನಿಯಪ್ಪನ್ನೇ ತುಂಬುದು ಕೊರಿಯರ್ ಶುರು ಮಂತೇರು ಅಂಚ ಜಲ್ಲಿ ಪಾರ್ದು ಐರ್ದು ಬುಕ್ಕ ಎಂ ಸ್ಯಾಂಡಲ್ನ ರಾಶಿ ಪಾಡ್ಯರು ಟೋಟಲ್ ನಲ್ಪ ಬಟ್ಟಿ ಮಿತ್ತು ಪಾಡ್ಯಾರ ಇತ್ತಂಡೆ ಏನಿಡೆ ಚೂರು ಬಂಗಾಪೆದು ಪಂಡೊಂದಿತ್ತೇರು ಅಂಡ್ಲ ಬೇಲೆ ಮಲ್ತೇರು ಟೋಟಲ್ 80 ಬಟ್ಟಿ ಆತಂಡು ಐನು ಮಿತ್ತು ಪಾರ್ದು ಐರ್ದು ಬುಕ್ಕ ಪದ್ರಾಡರ ನಗ ಎನ್ನಾಡೆಗೆ ಬತ್ತೇರು ಯಾನ್ ಒರಿಯ ಇತ್ತನ ಹಿಡ್ದಾರ ಎನ್ನ ಬೇಲೆ ಒಂಚೂರು ಸ್ಲೋ ಒಂದಿತ್ತಂಡು ಅಂಚ ಐರ್ದು ಬುಕ್ಕ ಅಗ್ಲ ಕೂಟೊಂದು ಹಿಡ್ದಾರ ಬೇಗ ಆಂಡು ಅಂಚನೆ ಮೇಸ್ತ್ರುಲು ಬತ್ತಿತ್ತೇರು ಪದ್ರಾಡರ ನಗ ಮೆಲ್ಲಕೆ ಎಂಡೆ ಒಣಸ್ವನ್ ಪುಗ ನಂದನ್ನದು ಐಕೆ ದಾಯ್ತ ಪನ್ ಪೆರ್ತೂಲೆ ಪೋಯ್ ಒಣಸು ಬೈ ದಾಯ್ತು 12 ಗಂಟೆಗೆ ಒಣಸು ಪದ್ರಾಡರ ಇಜ್ಜ ನನ್ನ ಅರ್ಧ ಗಂಟೆ ಇಜ್ಜ ಅರ್ಧ ಗಂಟೆ ಉಂಪುನ ಮುಖ್ಯ ಕೆಲಸ ಮಾಡೋದು ಹೊಟ್ಟೆಗೆ ಆಗಿ ಅಂಚ ಪಾತೆರೊಂದು ಫುಲ್ಲು ಕ್ಲೀನ್ ಮಂತ ಬೇಲೆ ಮಂತ ಒಂದು ಪಾತೆರೊಂದು ಬೇಲೆ ಅಂತಾನೆ ಗೊತ್ತಲ್ಲ ಅಪ್ಪಜಿ ಬಚ್ಚಲು ಪೂರ ಕಮ್ಮಿ ಆಪುನು ಅಂಚ ಇನ್ನು ಪೂರ ತೀರ್ಥಡಕ್ಕದ ಸೀದಾ ಒಣಸ್ಸಿಗೆ ಪೋದು ಬತ್ತದು ಪಾಂಬಾಜಿ ಪತ್ತದಿತ್ತನೇನು ಪೂರ ಪ್ರೆಷರ್ ಕನ್ನಡು ಕ್ಲೀನ್ ಮಂತ ಎಂಕ್ಲ ಕ್ಲೀನ್ ಮಂತದನ್ನಾಗ ಆ ಪೇಡೆ ತೀರ್ತು ಬಾಲ್ ಕನ್ನಡು ಯಾದವನ್ನ ನಕ್ಲು ಅಲ್ಲಿ ಕ್ಲೀನ್ ಮನ್ಪೇರಿತ್ತಂಡ ಐಕ್ಲ ಕಾಂಕ್ರೀಟ್ ಉಂಡು ಅಂಡದು ಐನ ಕ್ಲೀನ್ ಮಂತ ಒಂದಿತ್ತೇರು ಅಂಚನೆ ಐದು ಮೇಸ್ತ್ರುಲು ಪಂಡೇರು ಯಾನ್ ಕ್ಲೀನ್ ಮನ್ಪೆ ಅಂದೆ ಒರಿನ ಎಂ ಸ್ಯಾಂಡಲ್ನ ಬೊಕ್ಕ ಜಲ್ಲಿಲ್ನ ಸಾಧಾರಣ ಒಂಜಿ 100 ಮೀಟರ್ ದೂರ ಇತ್ತಂಡು ಅಲ್ಲು ಪಾಡೋಡು ಪಂಡದು ಅಲ್ಲು ಕಾಂಕ್ರೀಟ್ ಉಂಡು ಐಕ್ ಬೋರ್ಡ್ ಮೇಸ್ತ್ರಿಲು ಅಲ್ಲ ತೋಜ್ ಪೇರಾಗಿ ಬತ್ತೇರು ಅಂಚ ಯಾನ್ ಜಲ್ಲಿಲ್ನ ಎಂ ಸ್ಯಾಂಡಲ್ನ ದಿಂಜದ ಪತ್ತರಿಯ ಅಂಚ ಅಗ್ಲು ಪಗರ್ತದ ತುಂಬೇರು ಅಂಚ ಅವು ಫಿನಿಶ್ ಆಂಡ್ ಆತೊರ್ತನಗ ಮಿತ್ತಡ್ ಬಾಲ್ಕನಿನ ಮೇಸ್ತ್ರಿಲು ಕ್ಲೀನ್ ಮಂತೊಂದಿತ್ತೇರು ಫ್ರೆಶರ್ ಕನ್ನಡ ಅಂಚ ಜಲ್ಲಿಲ್ನ ಎಂ ಸ್ಯಾಂಡಲ್ನ ಸಾಧಾರಣ ಕ್ಲೀನ್ ಮಂತ ಒಂತೆ ಒರಿಪ್ಪಾಯ ಮಿತ್ತಿಗೆ ಕಾಂಕ್ರೀಟ್ ಪಾಡ್ಯರಿತ್ತ ನಡೆದಾರ ಅವಲ್ಲೇ ತೀರ್ತು ಅಂತ ಇಪ್ಪಾಡ ಬಂಡೇರು ಅಂಚ ತೀರ್ಥ ಕಲತ್ತದ ಆಡೆ ಕೊರಿಯಾರಾಗಿ ಬೋಡತ್ ಐರ್ದು ಬುಕ್ಕ ಮೇಸ್ತ್ರಿಲು ಇಲ್ಲೊಂತೆ ಟೂಲ್ಸ್ ಸೆಟ್ಟಿಂಗ್ ಮನ್ಪ್ಯಾರ ಉಂಡು ಅಂಟೇರು ಅಂಚ ಸೀದಾರ್ನ ಇಲ್ಲಾಡೆ ಪೋದು ಮಂತೆರ್ಲ ಸೇರೊಂದು ಟೂಲ್ಸ್ ಪೂರ ಸೆಟ್ಟಿಂಗ್ ಬಂತ ತೋರ್ತನಗ ಚಾಲ ಕೊರಿಯರು ಬೊಕ್ಕ ಒರಿದಿತ್ತು ನಾ ಬೇಲೆನು ಮಲ್ತದು ಸೀದಾ ಇಲ್ಲಡೆಗೆ ಪೋಯ.